ಮಾತೊಕ್ಲೆಗ್ಲ ನಮಸ್ಕಾರ. ಎನ್ನ ಚಾನಲ್ಗೆ ವೆಲ್ಕಮ್ ಮಲ್ತೊಂದುಲ್ಲೆ ಅಂಚೆನೆ ಥರ್ಡ್ ಇಯರ್ದ ಕಾಲೇಜಿನಿ ಸ್ಟಾರ್ಟ್ ಆಪುಂಡು. ಸೊ ಏನ ಫಸ್ಟ್ ಡೇ ಕಾಲೇಜ್. ಸೊ ಇನಿತ ಒಂಜಿ ವ್ಲಾಗ್ ಮಲ್ಪುಗ ಪಂದ ಆಸೆ ಮಲ್ತೊಂದಿತ್ತೆ. ಸೊ ಇನಿ ನಾನು ಕಾಲೇಜ್ ಪೋಂದುಲ್ಲೆ ಎನ್ನ MGM ಕಾಲೇಜ್. ಸೊ ಇನಿತ ವ್ಲಾಗ್ ಕಂಟಿನ್ಯೂ ಆಪುಂಡು ತುಲೆ. ಯಾನ್ ರೀಸೆಂಟ್ ಆದ ಸ್ಕೂಟಿ ಬಿಡ್ರೆ ಕಲ್ತೀನಿ. ಸೊ ಕಾಲೇಜಿಗೆ ಯಾನ್ ಸ್ಕೂಟಿ ಪೋಪೆ ಈ ಚಿಂಡ ಪಪ್ಪ ಬಿಡ್ಪೇರಿ. ಸೊ ಇತ್ತೆ ಪಪ್ಪನೊಟ್ಟಿಗೆ ಸ್ಕೂಟಿ ಪೋಪನು ಯಾನ್ ಕಾಲೇಜಿಗೆ ಕುಂಜಿ ಬಿಟ್ಟಿಡಿಪುನು 10-15 ನಿಮಿಷ ಯಾವಣು ಕಾಲೇಜ್ ಮುಟ್ಟರೆಗೆ. ಆಲ್ಮೋಸ್ಟ್ ಉಡುಪಿದಕ್ಲೆ ಮಾತು ಗೊತ್ತುಂಡು MGM ಕಾಲೇಜ್ ಏನ ಒಲ್ಪ ಪಣದು ಒಂಚೂರು ಫೇಮಸ್ ಉಂಡು ನಮ್ಮ ಶಾಲೆ ನಮ್ಮ ಕಾಲೇಜ್ ಮಸ್ತ್ ಫೇಮಸ್ ಉಂಡು. ಉನ್ನೆಂಕಲ ಗರ್ಲ್ಸ್ ರೂಮ್ ಪಾರ್ವತಿ ನಿಲಯ ಯಾನ್ ಪೋನಾಗ ಏರ್ಲ ಇತ್ತು ಜೇರು. ಸೊ ಅಡೆಗೆ ಸೆಲ್ಫಿ. ಸೊ ಬೇಗ ಟೈಮ್ ಟೇಬಲ್ ಕೊರಿಯರಿ ಯಾನ್ನ ಸೋನಿಯೆಲ್ಲ ಬೇಗ ಓರಿಯಂಟೇಷನ್ ಪ್ರೋಗ್ರಾಮ್ ಪೋನಾಗ ಅಲ್ಲಿ ಸೀಟ್ ಫುಲ್ ಇತ್ತು ಪಂದು ಕಡಪುಡೇರು. ಸೊ ಎಂಕಲು ಸಿಟಿ ಮುಟ್ಟ ನಡ್ತೊಂಬತ್ತದ ಬಸ್ ಇಟ್ಟು ಬತ್ತ ಯಾನು ಎಂಕ ಮೇಘ ಬಸ್ ತಿಕ್ಕಂಡು ನಮ್ಮನ ಮೂಡುಬೆಟ್ಟದ. ಸೊ ಮೂಡುಬೆಟ್ಟದ ಮೇಘ ಬಸ್ ಇಟ್ಟು ಕುಲ್ಲುದು ಅಂಚನೆ ಎನ್ನ ಊದಲ್ಪ ಯಾನು ಜತ್ತದ ಪೊರ್ಲು ಮಲ್ತದ ನಡ್ತೊಂಬತ್ತೆ. ಸೊ ಪೊರ್ಲು ಮಲ್ತದ ಜೊಂಬಿತ್ತು ಜೋರು. ಸೊ ಆಟಿಡಾಂಡಲ್ಲ ಜೋರು ಜೊಂಬಿತ್ತು. ಆಟಿಡಪ್ಪಲ ಬರ್ಸ ಇರ್ಪುಂಗೆ ಒಂದು ಜೋರು ಜೊಂಬಿತ್ತಣಪ್ಪ. ಆಟಿಗೆ ಬರ್ಸ ಮುಗಿಜಿ ಬಂದಿತ್ತೇರಮ್ಮ ಆಣಲ್ಲ ಬರ್ಸ ಎತ್ತಿಜಿ ಜೊಂಬಿತ್ತು ಜೋರು. ಸೊ ಕಾದಕ್ಕೊಂದು ಉಲೆ ಬರ್ಪುನ ಕ್ರಮ ಒಂಚಿ ಎನ್ನ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಇಲ್ಲಾಗ ಬತ್ತದ ಮೀದ್ ಎಂಕಲ್ ಕಟ್ಪಾಡಿ ಕೊರಗಜ್ಜನಡೆ ಪೋಪಿನ ಪ್ಲಾನ್ ಉಂಡು ಯಾನ್ ಬೊಕ ಅಮ್ಮ. ಸೊ ಎಂಕಲ್ ಕಟ್ಪಾಡಿ ಕೊರಗಜ್ಜನಡೆ ಬಸ್ ಇಟ್ಟು ಪೋವಂದುಲ್ಲ. ಸೊ ವ್ಲಾಗ್ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಕಾಲೇಜ್ ಇಡ್ ಬತ್ತದ ಈತೆ ಸೀದಾ ಕಟ್ಪಾಡಿ ಕೊರಗಜ್ಜನಡೆ. ಎಂಕಲಿಗೆ ಪೋಡಾಂಡ 2 ರೂಟ್ ಉಂಡು. ಒಂಜಿ ಮೂಡುಬೆಟ್ಟ ಆದ್ ಪೋವಲ್ಲಿ ಬೊಕೊಂಜಿ ಕಲ್ಮಾಡಿ ಆದ್ ಪೋವಲ್ಲಿ. ಕಲ್ಮಾಡಿ ಚರ್ಚ್ಗೆ ಸೊ ಮೂಡುಬೆಟ್ಟ ಆದ್ ಪೋವನಾಗ ಐಟೆ ಬಸ್ ಟೈಮಿಂಗ್ಸ್ ಒಂದು ಕಲ್ಮಾಡಿ ಅಂತ ಗಡಿ ಬಸ್ ಅಂಚ. ಸೊ ಎಂಕುಲು ಇವರು ಕಲ್ಮಾಡಿ ಆದ್ ಪೋವಂದುಲ್ಲ ಯಾನ್ ನಮ್ಮಲ್ಲ. ಸೊ ತೂಡಿತ್ತೆ ಬಸ್ 7 ಗಂಟೆಗುಂಡು ಕಟ್ಪಾಡಿದ ಬಸ್ 7 ಗಂಟೆಗುಂಡು ಬಂದು. ಸೊ ವೇಟ್ ಆ್ಯಂಡ್ ವಾಚ್ ಅನ್ಲೆಕ್ಕನೆ ಕಾತದ 5 ನಿಮಿಷ ಬೊಕ್ಕ ಇಂಕಲೆಗೆ ಒಂಜಿ ಬಸ್ ತಿಕ್ಕಡೆ ಗಣೇಶ್ ಬಸ್. ಸೊ ಗಣೇಶ್ ಬಸ್ ನಮ್ಮ ಸಿಟಿ ಬಸ್ ಸ್ಟ್ಯಾಂಡ್ ಮುಟ್ಟ ಪೋಯ. ಸಿಟಿ ಬಸ್ ಸ್ಟ್ಯಾಂಡ್ ಅಲ್ಪೊಡ್ದು ಬೊಕ್ಕ ಶಂಕರ್ಪುರದ ಬಸ್ ಮಿತ್ತಾರ್ದು ಕಟ್ಪಾಡಿದವ. ಸೊ ಪೇಟೆ ಬಿಟ್ಟು ಜತ್ತ ನಮ್ಮನ್ನ ಕೊರಗಜ್ಜನ ಪೊರ್ಲು ಮಂತದ ಆಶೀರ್ವಾದ ದೆತ್ತೊಂದು ಬತ್ತ ಯಾನ್ ನಮ್ಮಲ್ಲ ಖುಷಿ ಅಂಡ್ ಆತ್ಲಲ್ಲಿ ಉಳ್ಳೇಡ್ ವೀಡಿಯೋ ಕಲಿದು ಚೂಚೂರೆ ಇದೆತ್ತ. ಸೊ ಪಿರ ಎಕ್ಸ್ಪ್ರೆಸ್ ಅಡ್ ಬತ್ತ ಪಿರ ಬರ್ನಾಗ ಆ್ಯಪಲ್ಲ ಪಿಯರ್ಸ್ಲ ದೆತ್ತೊಂದು ಇಲ್ಲಾಗ ಬತ್ತ ಎಂಕುಲು ಒಂಜಿ ಇನ್ಸಿಡೆಂಟ್ ಆಂಡ ಅವೆ ನೆನಪಂತೆ. ಸೊ ಅವೆನ್ನ ತೋದು ಬಲಿ ಎಂಕುಲು ಇರುವೆರು ಕಟ್ಪಾಡಿ ಪೋದಿತ್ತ ಯಾನ್ ನಮ್ಮಲ್ಲ. ಕಟ್ಪಾಡಿಗೆ ಪೋದು ಬತ್ತದ ಬೇಗ ಬೈದ ಆತದಾಲ ಪೊರ್ತಾತದೆ ಆತದಾಲ ದೂರ ಇಜ್ಜಿ ನಮಕ್. ಸೊ ಇಂಚಪ್ಪನಾಗ ಒಂದು ಇನ್ಸಿಡೆಂಟ್ ಆಡಿ ಯಾನ್ ನಮ್ಮಲ್ಲ ಹೋಟೆಲ್ಗೆ ಹೋದಿತ್ತ ತಿಂಡ ಅದು ಏನ ಎಂಕಲಿಗೆ ಏನ ಬಿಡ ಅವು ತಿಂಡ ಏನ ಅನ್ಪನ್ನಾಗ ಒಂಜೇನು ಪಾರ್ಸೆಲ್ ಮಾಡ್ತಾ ಬಯ್ಯಂಗೆ ಇವೆಂಟ್ ಉಂಟ. ಸೊ ಅಮ್ಮ ಒತ್ತೆ ಬಂದ ಅರಿಗೋಸ್ಕರ ಪಾರ್ಸೆಲ್ ಮಾಡ್ತಾರೆ. ಅವು ಏನು ಮಾಡ್ತಾರೆ ಪನ್ನಾಗ ನಮ್ಮ ದುಡ್ಡನ್ನು ಪೇ ಮಾಡ್ತದ ಪಾರ್ಸೆಲ್ನ ಅಲ್ಲೇ ಬೂದು ಬರ್ತೀನಿ. ಸೊ ನಾನವರ ಹೆಂಗೊಂದು ಅಭ್ಯಾಸ ಉಂಡು ಒಡೆಗಾಣ ಅಲ್ಕೊಂಡು 4 ಸತಿ ಚೆಕ್ ಮಾಡಿ ಬರ್ತಾನೆ. ಬಟ್ ಮುಂದೆ ತೊಂಜಿ ಮಂಡೆ ಹಿಡಿಜಿ ನಾನು ಒಂದು ವಿಷಯ ಮಂಡೆ ಹಿಡಿದು. ಸೊ ನಿಕುಲಾತೆ ಏನಾಡಲ್ಲ ಒಡೆಗಾಣಲ್ಲ ಪೋರೆಗಿತ್ತಂಡ 4 ಸತಿ ಚೆಕ್ ಮಲ್ಪುಲೆ ಅತ್ತು ಏನಾಡಲ್ಲ ವಸ್ತು ಬುಡ್ದು ಬೈದಾರ ಅಲ್ಪನೇ ತಿಂಕ್ ಮಲ್ತದ ಯೋಚನೆ ಮಾಡ್ತದೆ ಪಸರ್ಲಿ ಉಂದೆಂಕಲೆ ನೆಕ್ಸ್ಟ್ಗೆ ನಮಕ್ ಲೆಸನ್ ಲೆಕ್ಕ. ಓಕೆ ನೆಕ್ಸ್ಟ್ ವ್ಲಾಗ್ ಕಂಟಿನ್ಯೂ ಮಲ್ಪೆ ಎಂಕ್ ಬೈಯೊಂಜಿ ಇವೆಂಟ್ ಪೋರೆಗುಂಡು. ಸೊ ಐತ ವ್ಲಾಗ್ನು ನೆಕ್ಸ್ಟ್ ದೈಕ್ ಮಾಡುವೆ ಅದ ಮುಟ್ಟ ಏನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಆ್ಯಂಡ್ ಸಪೋರ್ಟ್ ಮಲ್ಪಲೆ. ಸೊ ಮಸ್ತ್ ಆಸೆದು ಒಂದು ಶುರು ಮಾಡಿನ ಚಾನಲ್. ಸೊ ನಿಖಲ ಲೈಕ್ ಸಬ್ಸ್ಕ್ರೈಬ್ ಮಾಡಿ ಥ್ಯಾಂಕ್ ಯು.